ಮಿತ್ತ ಸ್ವಾಮಿಗು ತೀರ್ಥಭೂಮಿಗು ಸೋಪಂದು ಅಡ್ಡಬೂರೊಂದು ಜಿಡ್ಡೆಡು ಓಲೆಗಾತಿನಂಚಿನ ಕೂಟದ ಬಿನ್ನೆರೆಗು ಮೂಲು ಸೇರಿನಂಚಿನ ಸೇಬಿ ಪಾಲುದ ಸಭೆ ಮಾನಿಲೆಗು ಇರ್ಕೈ ಜೋಡ ಒಂದು ಬರೀ ರೋಮಾಂಚನ ಆಪುನಂಚಿನ ಸಭಿಗಳಿಗೆ ಏಳು ಪನ್ಪುನಂಚಿನ ಗೇಲುದ ಸಂಖ್ಯೆಯನ್ನು ಕೂಡುಪಾಡುದು ಬರವುದ ಕಳೊಟ್ಟು ಮತ್ತರ್ಮೆದ ಮಾನಾದಿಗೆ ಐನ ಡಾಕ್ಟರೇಟ್ ಪನ್ಪುನಂಚಿನ ಒಂಜಿ ಭವ್ಯವಾಯಿನ ದಿವ್ಯವಾಯಿನ ಜಗತ್ತದ ಪೊರ್ಲು ತಿರ್ಲುನು ತೂಯಿನ ನಂಕ್ ರೋಮಾಂಚನಾಪುನಲ ಕಂತಿನ ಒಂಜಿ ಮಾನಾದಿಗಿನ ಸಂದಾಯ ಮಲ್ತೇರು ದಾಯೆ ಇನ್ನಿತ್ತ ಈ ಮಾನಾದಿಗೆ ಯುವವಾಹಿನಿ ಕೊರ್ಪುನಂಚಿನ 34ನೇ ವರ್ಷದ ಈ ಮಾನಾದಿಗೆ ವಿಶೇಷದಾದ ಅಪುಣೊಂದು ಪಂಡ ಒಂಜಿ ಅವೊಂಜಿ ಅರ್ಥೋಡು ತಮೇರಿ ತಾಂಗದ ಸೇಜಿ ಪಾಲು ಇತ್ತಿಲಕ ದಯಪಂಡ ನಮ್ಮಕಲು ನಮ್ಮ ಇಷ್ಟ ಮಿತ್ರರು ನಮ್ಮ ಮಿತ್ತು ಅದನ ಮಲ್ಪುವೆ ಪನ್ಪುನ ಗೇನ ಚಾತುರ್ಪುದ ವಿಶ್ವಾಸ ದೀತೊಂದಿನ ಮಾನಿಲು ಕೊರ್ನಂಚಿನ ಮಾನಾದಿಗೆ ಅಂಚಾದು ಅವು ಗೌರವ ಬುಕ ಈ ಸಲತ ಈ ಡಾಕ್ಟರೇಟ್ ಗೌರವ ನನೊಂಜಿ ಹೊಸ ನಮೂನೆದ ಒಂಜಿ ಗೌಜಿಂದಾಯದಿ ಪುಣದು ಪಂಡ ಡಾಕ್ಟರ್ ಪನ್ಪುನ ಪುರಾಪು ಉಪ್ಪುನ ಗುರ್ಕಾರ ರೀತಿನಂಚಿನ ಯುವವಾಹಿನಿದ ಈ ಅವಧಿಡು ಕೊರ್ಪುನಂಚಿನ ಡಾಕ್ಟರೇಟ್ ಗೌರವ ಇನ್ನೊಂಚ ಅಪರೂಪದ ಬೆಳವಣಿಗೆ ಅಂಚಾದು ಇನ್ನೊಂದು ದಿಂಜ ಅರ್ಥಪೂರ್ಣ ಅಂದ್ ಎನ್ನ ಸಬ್ಬಿಸೋಲೆಕ್ಕೋ ಬಂದುಲೆ ಅವಳು 7 ಜನ ಎನ್ನನ್ನು ಸೇರಿದು 7 ಜನ ಬಹುಶಃ ಪಾತ್ರೋಡುಲ ಗಾತ್ರೋಡುಲ ದಿಂಜ ಕಿನ್ಯ ಯಾನ್ ಅಕಲ್ನ ಪದವೀದ ಕ್ಷೇತ್ರೋಡು ಅಕಲ್ನ ಬೋಧನಾ ಕ್ಷೇತ್ರೋಡು ಮಲ್ತಿನಂಚಿನ ಸಾಧನದೆದುರು ಯಾನು ಪ್ರಾಮಾಣಿಕವಾದ ಪನ್ಪೆ ದಿಂಜ ಕಿನ್ಯೆ ಈ ಸೇವೆ ಬೊಕ್ಕ ಸಾಧನೆ ಪನ್ಪುನವು ನರಮಾನ್ಯನ ಬದುಕದ ಗೇಲ್ಕಾಯಿಗುಪ್ಪುನ ರಡ್ಡು ಮೋನೆಲು ಸೇವೆ ಬೇತೇನೆ ಸಾಧನೆ ಬೇತೇನೆ ಏತೋ ಸಲ ಸೇವಾರಂಗೋಡೆ ನಿತ್ಯ ನಿರಂತರವಾಯಿನ ಪ್ರಾಮಾಣಿಕ ಬೇರೆ ಮಲ್ತನ ಅವಳು ಫಲಾಪೇಕ್ಷದ ನಮೂನೆದ ಒಂಜಿ ಸ್ವಾರ್ಥದ ಅಂತ ಇತ್ತಂದ್ರ ಅವು ಸಾಧನೆಯಂದೇ ಆಪುಣು ಅಂಚಾದವು ಸೇವಾ ಸಾಧನೆ ಪನ್ಪುನ ಪುದರ್ನ ಪಡೆಪುಣು ಇಡೀ ಬದುಕುಡು ಆರ್ಜನ ಅನುಷ್ಠಾನ ಅನುಭೋಗ ಪನ್ಪುನಂಚಿನ ಮೂಜಿ ಹಂತೊಡು ಕಲ್ತಿನ ಚಾತುರ್ಪುನು ಬರವು ಸರವುನು ಗೇನದ ಕೋಪೆನು ಅರ್ಲಾದು ಐನು ಜಗತ್ತದ ಮೋನೆಗೆ ತೋಜಾದು ಕೊರ್ಪುನಂಚಿನ ಬೇಲೆ ಏರು ಮಲ್ಪೊಡು ಕೆಂಡ ಕಲ್ತಿನ ಮಾನಿ ಆರ್ಜನೋಡು ಕಲ್ತದು ಅನುಷ್ಠಾನೋಡು ಮಲ್ಪೊಡು ಜೌವನಾದಿಗೆ ಪಂಡ ಅವು ಕಲ್ತಿನ ಬರವುನು ಗೆಂದಿನ ಗೇನೋನು ಲೋಕದ ಮೋನೆಗೆ ತೋಜಾವುನಂಚಿನ ಬೇಲೆ ಎನ್ನೊಟ್ಟಿಗೆ ಡಾಕ್ಟರೇಟ್ ಪಡೆಯಿನಂಚಿನ ಆಜಿ ಜನ ಅಕಲ ನಿಕಲು ಪರಿಚಯ ಓದಿನಾಗ ಒಂಜಿ ವಿಚಾರನು ಗಮನ ಕೊರೋಡು ಮಾತೆರ್ಲ ಡಾಕ್ಟರೇಟ್ ಪನ್ಪುನ ಉನ್ನತ ಪದವಿಗೆ ಬೈದೇರು ಆಂಡ ಖಾಲಿ ಪದವಿದ ಕಾರಣಗ ಮಾತ್ರ ಅಕಲು ಮಾನ್ಯರಾಪುಜೇರು ಅಕಲು ಪದವಿಯೇತರವಾದ ಪಠ್ಯೇತರವಾದ ಒಂಜಾತು ಸಮಾಜಮುಖಿ ಬೇಲೆ ಮಲ್ತದೇರು ಅಂಚಾದು ಅಕಲ್ನ ಪದವಿಗೆ ಭೂಷಣ ಬತ್ತಂಡು ಆ ಪದವಿ ಸಾರ್ಥಕಲ ಆತಂಡು ಅಂಚಾದು ಒವ್ವೇ ಮಾನಿ ಸಮಾಜ ಸೇವೆ ಮಲ್ಪೋಡು ಒಂದಿತ್ತಂಡ ಐಕ್ ಒಂಜೇ ನಮೂನೆದ ಮೋನೆ ಮರ್ಗಿಲತ್ತು ಸಾರ ಸಾದಿಲುಂಡು ಮನಸ್ಸು ತದೇಕ ಚಿತ್ತ ದುಪ್ಪೊಡಾತೆ ಏತ್ ಉಲ್ಲೇಸತುಲೆ ನಮ್ಮಡ ರಾಜಕೀಯ ಪ್ರಭಾವ ಇಜ್ಜಿ ಕಾಸು ದುತ್ತೈತದ ಮಲ್ಲ ರೀತಿದ ಆಕರ್ಷಣೆ ವೈಪಾಟ ಇಜ್ಜಿ ಆಂಡ ತೆರಿದಿನ ಗೇನೋನು ಉಪ್ಪುನ ಶಕ್ತಿನು ಉಮೇದನು ಅಕ್ಷರದ ಚಾತುರ್ಪುನು ಸಮಾಜಮುಖಿಯಾದ ವಿನಿಯೋಗ ಮಲ್ಪೆರ ಸಾಧ್ಯ ಪನ್ಪುನೇನು ನಮ್ಮ ಅರ್ಥ ಮಲ್ತ ನೋಡು ಬಂದುಲೆ ಈ ಓಡುದ ಯುವವಾಹಿನಿದ ಪಯಣದಂಚಿಗೆ ಒಂಜಿ ಸಬಿದಿಟ್ಟಿ ಬೀರ್ನಗ ನಂಗೆ ತೋಜುನವು
ಬೌದ್ಧಿಕ ನಿಲೆಟ್ಟು ಮಲ್ತಿನಂಚಿನ ಬೇಲೆ ಯಾನು ಬರೀ ಲಕ್ಷಾರ್ಹವಾದ ಇನ್ ತೂತಿ ನಡೆದು ಪನ್ಪೆ ಬೌದ್ಧಿಕ ನಿಲೆಟ್ಟು ನಿರಾಡಂಬರವಾದ ಆಂಡ ನಿಷ್ಪ್ರಯೋಜಕ ಆವಂದಿಲಕ ನಿರುಪಮ ಬೇಲೆನು ಮಲ್ತಂಡು ಈ ಓಡುದ ಅವಧಿ ಅವು ಒಂಜಾತ್ ಹೆಲ್ತ್ ಇನ್ಶೂರೆನ್ಸ್ ಆರೋಗ್ಯ ವಿಮೆನು ಉಂಡು ಮಲ್ಪುನ ಬೇಲೆ ಅದು ಪಡು ಬದುಕಿಗೆ ಭದ್ರತೆ ಗೊಲ್ಪುನ ಬೇಲೆ ಅದು ಪಡು ಆ ವೆನ್ಲಾಕ್ಗೆ ಕೊರ್ತಿನಂಚಿನ ಡಯಾಲಿಸಿಸ್ ಆ ಮಿಷಿನ್ದ ಬೇಲೆ ಅದು ಪಡು ಇಂದು ಒಂದು ಇನಿ ಮಾತ್ರ ಎಲ್ಲೇದ ಕಡೆಕಲ ದಿಟ್ಟಿ ಬೀರಿನ ಬೇಲೆ ಬದುಕು ಭದ್ರ ಆಪುನಂಚಿನ ಬೇಲೆ ಅಂಚಾದು ಯಾನು ಯುವವಾಹಿನ ದಿಂಜ ಅಭಿಮಾನದಾಯ ಪಡೆಪೆ ಪಂಡ ದಿಂಜ ಜನಕಲು ಸುತ್ತಮುತ್ತಲದಕ್ಕಲು ಧಾರ್ಮಿಕ ರಂಗೋಡು ಎನ್ನ ದಿಂಜ ಗುರುತು ಮಲ್ಪುವರು ಆಂಡ ಆ ರಂಗದ ಒಂಜಿ ಪ್ರತಿನಿಧಿ ಅದೇ ಯಾನು ಪನ್ಪೆ ಎಂಕ್ ಯುವವಾಹಿನಿ ಧಾರ್ಮಿಕೇತರವಾದ ಬೇಲೆ ಮಲ್ಪುನೇ ದಿಂಜ ಅಭಿಮಾನ ದಯಪಂಡ ನಮ್ಮ ಜವನೆರು ಜವಾನ್ದಿಲೆನ ದಿಂಜ ಉತ್ಸಾಹ ಆ ಪ್ರಾಯದ ಚಾತುರ್ಪು ಗಟ್ಟಿತನದಾದೊಂಡು ಅವು ವಿನಿಯೋಗ ಆಪುನಿ ಯಾನ್ ಎಕಡೆ ಪಂಡಿಲಕ ಸೇವೆ ಪನ್ಪುನ ಧಾರ್ಮಿಕ ನಿಲೆಟ್ಟು ಮಾತ್ರ ಆಂಡ ಸೇವೆ ಏಪೊಗುಲ ಪ್ರತ್ಯೇಕವಾದ ಆತ್ಮಬತ್ತಿಟ್ಟು ಗುರುತಪಡೆಯರ ಸಾಧ್ಯ ಇಚ್ಚಿ ಅವು ಗುಂಪುಡುಪ್ಪುನಂಚಿನ ಅರ್ಲಿನ ಪುರ್ಪ ಆತೆ ವ್ಯಕ್ತಿಗತವಾಯಿನ ಸಾಧನೆ ಗುರ್ತನ ಪಡೆಯೋದಿತ್ತಲ ಅಯ್ಯ ಸಾಧನೆ ಪನ್ಪುನ ಮರ್ಗಿಲುಗಳ ಬರೋಡಾಪುಂಡು ಅಂಚಾದು ಪ್ರತಿ ವಿದ್ಯಾರ್ಥಿಲ ಉದ್ಯೋಗ ವಿದ್ಯೆ ಬದುಕನ್ನು ಗಟ್ಟಿ ಮಲ್ಪುನಂಚಿನ ಬೇಲೆದಾದುಂಡು ಐಟ್ ಪೂರ ಗೆಂದೊಡಿತ್ತಲ ಧಾರ್ಮಿಕ ರಂಗೋಡು ತೊಡಗಿ ಸಾವು ನಾವು ಒಂಜಿ ಮರ್ಗಿಲ್ ಆಂಡ ಇಂಚಿನ ಸಾಮಾಜಿಕ ನಿಲತ್ತ ಬೇಲೆ ಆಪುನವು ಅಗತ್ಯ ದಿಂಜ ಸಂಖ್ಯೆದ ಜಾತಿಗೆ ಸಂಬಂಧಪಟ್ಟಿನ ಸಮುದಾಯಕ್ಕೆ ಸಂಬಂಧಪಟ್ಟಿನ ಸಂಸ್ಥೆಲು ಸಾರ್ವಜನಿಕವಾದ ಶನಿ ಪೂಜೆ ಮಲ್ತೊಂದು ಸತ್ಯನಾರಾಯಣ ಪೂಜೆ ಮಲ್ತೊಂದು ದೇವಸ್ಥಾನಡು ಉತ್ಸವಾನಗ ನುಪ್ಪು ಬಲಸೊಂದು ಬೊಕ್ಕ ಅಕ್ಕನಕಲು ಮೆರವಣಿಗೆ ಪೋನಾಗ ಕಲಶ ಪತ್ತೊಂದು ಬೋಪುನಿ ಏನು ಬಾರಿ ಅಸಮಾಧಾನಡೆ ಪನ್ಪಿ ಇಂದಕ್ಕೆ ಸೀಮಿತ ಒಂದು ಲೇರು ಒಂದು ಬೋರ್ಡು ಒತ್ತೊನುಗ ಆಂಡ ಅವೊಂಜಿ ಭಾಗ ಅತ್ತೆ ಇಡೀ ಸಂಸ್ಥೆದ ಧ್ಯೇಯ ಉದ್ದೇಶ ಅಂಚಿಗೆ ಸಾಗೆರ ಬಲ್ಲಿ ಅವೊಂಜಿ ಭಾಗ ಅದು ಪಡು ನಮ್ಮ ಬುಳೆಯೋಡು ನಮ್ಮ ಮಕ್ಳೇನು ಬುಳೆ ಪಾವಡು ಆ ನಿಲೆಟ್ ಯುವವಾಹಿನಿ ಧಾರ್ಮಿಕತೆದ ಬುನಾದಿಡು ಸಾಮಾಜಿಕವಾದ ಮಲ್ಪುನಂಚಿನ ಈ ಬೇಲೆ ನಿಜಕ್ಕೂ ಬಾಕಿದ ಮಾತ ಸಮುದಾಯಗ ಮಾದರಿಂದ ಅನ್ಪನ್ಪೆ ಬಾಕಿದ ಮಾತ ಸಮುದಾಯ ಆಶ್ಚರ್ಯ ಅವು ಯಾನು ಈ ಸಂದರ್ಭದಿಂದ ಉಲ್ಲೇಖ ಮಲ್ಪೊಡೆ ಎಂಕ್ ನಮ್ಮ ಒಂಜಿ ಊರು ದಕ್ಕಲು ಮಾತ ಸೇರಿದು PhD ಬತ್ತಿನೇಕ್ ಅವಳು ಮಾನನು ಕೊರಿಯರ್ ಆ ಪೊರ್ತುಡು ಒಂಜಿ ಯುವ ಸಂಸ್ಥೆ ದಕ್ಕಲೆಗ್ ಮಾದರಿ ಸಂಸ್ಥೆ ಒಂದು ಪನ್ನಗ ಯಾನು ಯುವವಾಹಿನಿ ಉದಾಹರಣೆ ಕೊರದಿತ್ತೆ ದಯಪಂಡ ಒಂಜ ಅಚ್ಚುಕಟ್ಟುತನ ಇನ್ನು ತುಲೆ ಅವು ಏತು ಪೊರ್ಲುಡ ಜವನೇರು ಸಾಮಾನ್ಯರು ಹಿರಿಯಕ್ಕಲು ಮಾತ್ರ ವೇದಿಕೆಡು ಜವನೇರು ಸಾಮಾನ್ಯ ತೀರ್ಥಮರ್ಗಳಿ ಜನ ಸ್ವಯಂ ಸೇವಕರಾದ ಉಪ್ಪೇರು ಮುಕ್ಳಿಗಳ ಗೌರವನು ಕೊರದು ಅವಧಿಗೆ ಐಕೊಂಜ ನವೀಕರಣದ ಪ್ರಕ್ರಿಯೆದ ಜಾಯಮಾನನು ದೀತಿರತ್ತೆ ಇಂದು ಎನ್ನ ಪ್ರಕಾರ ಒಂದು ವಿಶ್ವವಿದ್ಯಾನಿಲಯ ಉಪ್ಪುನಂಚಿನ ಅಕಾಡೆಮಿಕ್ ಚೌಕಟ್ಟು ಐನ್ ಯುವವಾಹಿನಿಲ ಕಂತಿನ ಸಾಮಾಜಿಕ ಸಾಮುದಾಯಿಕ ಸಂಸ್ಥೆ ಜೋಡಣೆ ಮಲ್ತಿನವು ನಿಜವಾದ ಮೆಚ್ಚೋಡಾಯಿನವು ಬಂದುಲೆ ಒಂಜಿ ಕೆಬಿ ಪಾತ್ರದ ಮುಖೇನ ಪಾತ್ರನು ಅಕೇರಿಗೆತ್ತಾವೆ ಅಕ್ಷರ ಗೇನ ಪದವಿ ಸಾಧನೆ ಪ್ರಶಸ್ತಿ ಒಂದು ಮಾತೆಡ್ದುಲ ಮಿಗಿಲು ನರಮಾನಿಗುಪ್ಪುನ ಸಂಸ್ಕಾರದ ಅಂತೆ ಒವ್ವೇ ನಮುನೆದ ಪದವಿ ಭೂಷಣಾದಿಲೇನು ಪತ್ತಂಡಲ ಐಕ್ ಗೇಲ್ಕಾಯಿ ಒದಗೆರೆ ಸಾಧ್ಯಚ್ಚಿ ನರಮಾನಿ ಎಂಚಲ ಬದುಕೋಲಿಂದತ್ತು ಇಂಚನೇ ಬದುಕೋಲಿ ಪನ್ಪುನ ಚೌಕಟ್ಟುದುಲ ಇತ್ತನ ಮಾತ ಐಕ್ ಪೊರ್ಲುಲ ಬರ್ಪುಂಡು ತಿರ್ಲುಲ ಬರ್ಪುಂಡು ನಮ ಅಂತರಿಕ್ಷಗು ಪೋತ ನನ್ನೋರಿಯನ ಅಂತರಂಗಗೆ ತೆರೆ ನನಲ ಆತೀಚಿ ಅಂಚಾದು ನನ್ನೋರಿಯಗು ಮಾದರಿ ಆಪುನ ಲೆಕ್ಕಂತಿನ ಶುದ್ಧ ಸಂಸ್ಕಾರಡು ಬದುಕುನ ಪ್ರಯತ್ನ ಮಲ್ಪುಗ ಸಾಧ್ಯ ಜೆಂಗ್ ಗೊತ್ತಾಪುಂಡು ಸ್ಮಾರ್ಟ್ ಸಿಟಿ ಆಪುನ ಅಗ್ಗದ ಮೋಜಿನ ಮಜಾವಳಿಟ್ಟು ಇತ್ತೆದ ತಂತ್ರಜ್ಞಾನ ಮೊಬೈಲ್ ಪನ್ಪುನ ವಿದ್ಯಮಾನಡು ಜಗತ್ತು ಮುರುಕುದುಂಡು ಪ್ರತಿಯಾದ ಸಂಸ್ಕಾರದ ಸಾಧ್ಯಗೆ ಪೋಯರ ಒಂತೆ ಕಷ್ಟ ಆಂಡ ಏತು ಸಾಧ್ಯನ ಆತು ನಮ್ಮ ಬದುಕದು ನನ್ನೋರಿಯನ್ನು ಬದುಕೇರ ಬುಡುಕ ಯುವವಾಹಿನಿ ಲೆಕ್ಕಂತಿನ ಸಂಘಟನೆಡು ಸೇರ್ದು ಸಮಾಜಮುಖಿಯಾದ ಬೇಲೆ ಮಲ್ಪುಗ ನಮ್ಮ ಕೂಡು ಕಟ್ಟದ ಜಾಯಮಾನದ ಬೇಲೆಲು ಸಮುದಾಯ ಸೀಮಿತ ಅದು ಪೊಡು ಐತ ಫಲ ಸಮುದಾಯ ಸೀಮಿತ ಆಪುನ ಬುಡ್ಚಿ
ಮಾತೆರ್ಗಲೆ ಎತ್ತುನಲ ಕಂತಿನ ಬೇಲೆ ಮಲ್ಪುಗ ಆ ಮುಖೇನ ದಿಂಜ ಅರ್ಥಪೂರ್ಣವಾಯಿನ ಬದುಕದ ಸಾರ್ಥಕತೆಗೆತ್ತಾಗ ಸಾತ್ವಿಕವಾದ ಬದುಕದು ಇಲ್ಲದ ಸಮಾರಂಭಲ್ಲ ಸಾತ್ವಿಕವಾದೇ ಮಲ್ಪುಗ ಪನ್ಪುನ ಲೆಪ್ಪುದೊಟ್ಟಿಗೆ ಇನಿ ಒರಿನ ಆಜಿ ಜನ ಹಿರಿಯಕನೊಟ್ಟಿಗೆ ಇಂಚಿನೊಂಜಿ ಮಾನ ಕೊರ್ನ ಸಲಾದ್ ಎನ್ನ ಬೊಕ ಮಾತ ಆ ಆಜಿ ಜನಕಲ್ನ ಪರವಾದ ಯುವವಾಹಿನಿದ ಇತ್ತೆದ ಗುರಿಕಾರರಿಗೆ ದುಂಬುದ ಗುರಿಕಾರರಿಗೆ ಜಿಡ್ಡೆಡು ಒಲೆಗಾತಿನ ಮಾತ ಬಿನ್ನೆರೆಗೆ ಬೊಕ ಮೂಲು ಸೇರಿನೆರೆಗೆ ಸಾದೊಳಿಗೆದ ಸೊಲ್ಮೇನು ಕೊರ್ಪೆ ಪಯಣ ಎಂಚ ಪೋಂದುಂಡು ಪಂಡ ರಾಜನ ಚಾತುರ್ಪ ರಾಮನ ಆದರ್ಶ ಉದಯ ಒಂದುಂಡು ಅಂಚಾದು ನಮ್ಮ ಐಕ್ ಬೆರಿ ತಾಂಗು ಕೊರ್ಕ ಬೆರಿ ಬಲ ಕೊರ್ಕ ಆ ಮುಖೇನ ಒಂಜಿ ಸಾರ್ಥಕವಾಯಿನ ಸುಭದ್ರವಾಯಿನ ಸುದೃಢವಾಯಿನ ಸುಸ್ಥಿರವಾಯಿನ ಸಮುದಾಯನ ತೂಪುಲ ಕಾಕ ಪನೊಂದು ಎನ್ನ ಮಾತ ಪಾತ್ರದ ಪುರ್ಪನು ಕುರುಚರಣ ಗರ್ಪಣೆ ಮಲ್ಪೆ ನಮಸ್ಕಾರ.